ರೊಟ್ಟಿ ಕಂಪಿಂದ ಮೊಯ್ನಕ್ಕನೊಟ್ಟಿಗೆ ಅಲ್ಲೇ ಮೊಯ್ನಕ್ಕ ಆರ್ನ ರೊಟ್ಟಿ ನಮಗೆ ತೂದಾಂಡು ಮೊಯ್ನಕ್ಕನ ರೊಟ್ಟಿ ತೂದಾಂಡು ಆರ್ನ ಅಕ್ಕ ಲೀಲಕ್ಕೊಲೇರು ಆರ್ನ ಕೂರಿ ಎಂಚ ಸಾಂಕ್ ಬೇರೆ ಎಂಚ ದಾನದ ಆಯ್ತಂದ ಅಡ್ಡ ಕೇಂದು ಪಾತೆರಂದು ಬರ್ಕ ಪರಿ ಲೀಲಕ್ಕ ನಮಸ್ಕಾರ. ನಮಸ್ಕಾರ. ಇದನ್ನ ಮೆಗ್ದಿನ ಇಲ್ಲಡೆ ಬತ್ತದು ರೊಟ್ಟಿದ ಪುರ ಎಂಕ್ಲು ತೂದು ಪುರ ಬತ್ತ ರೊಟ್ಟಿ ಮನ್ಪುನ ಎಂಚ ಬುಕ್ಕಾರ ನಮ್ಮ ಗಟ್ಟ ಪುರ ಪಾತೆರದು ಕೇಂದು ಬತ್ತ ಅಂಚನೆ ಈರನಂಜಿ ಕೋರಿದ ಆ ಒಂಜಿ ಸಾಂಕಣದ ಬಾಯ್ಲರ್ ಕೋರಿ ಆತ ಬಾಯ್ಲರ್ ಕೋರಿ ಸಾಂಕಣದವರು ಇರ್ನ ಅನುಭವನಕ್ಕೆ ಏನ್ಗ ಇದ್ದ ಪಾತಿರದು ಪೋಯಿಂದ ಬತ್ತ ಇರು ಏತು ವರ್ಷ ದಿಂಚಿ ಕೋರಿ ಸಾಂಕೊಂದಿಲ್ಲ 14 ವರ್ಷ ಅಂಡು. ಈರ ಎಂಚ ಆಯ್ತು ಲಾಭ ತೋಜುಂಡ ಬೆಂದನಾಯ್ಕ ತಕ್ಕ ಸಂಬಳ ತಿಕ್ಕೊಂಡು ಅಂಚ ಹೌದು ಸರಿ. ಇತ್ತೆ ನಮ್ಮ ಕಿನ್ನಿಗ್ಲೇನು ತೂಕತೆ ತೂಕ ಲೀಲಕ್ಕ ನೆಟ್ಟು ಏತು ಕಿನ್ನಿ ಬಾರ್ದಾರೆ ಸಾರ್ತೇಲದ ಕಿನ್ನಿ. ಅವು ಎಂಚ ಈರಿಗೆ ಮುಲ್ಪನೆ ಮನ್ಪೋನ ಕಿನ್ನಿ ಒಡೆಪ್ಪವನ್ನ ಅತ್ತು ಈರಿಗೆ ಕಿನ್ನಿ ಕೊಂತ ಕೊರ್ಪುಣ್ಣ ಎಂಚ ಕೊಣತ್ತು ಕೊರ್ಪುಣ್ಣ ಕೊಣತ್ತು ಕೊರ್ದು ಎಂಕ್ಲು ಸಾಂಕ್ನೆ ಕೊಣತ್ತು ಹಾಕ್ಲಿಕ್ಕೂ ಪಾಡ್ನ ಈರು ಮಲ್ಲೆ ಮನ್ಪುಣಂಚಿನ ಕಮಿಷನ್ ಕೊಡ್ತೇವೆ. ಕಮಿಷನ್ ಈರಿಗೆ ಒಂದು ಏತು ಸಮಯ ಮಲ್ಲೆ ಅಪ್ಪ ಅವು ಸಾಧಾರಣ 33 ದೀಪರು ಬರ್ಬೋದು. 33 ನಾಲ್ಕು 2 kg ರಡ್ಡು ನೂದು 2 kg ಕೋರಿಗಳಾಗ ನಿಕ್ಲ ಇನ್ನು ಕೊರ್ಪಾರು. ಓ ಈ 30 ದಿನ ಅತಿ 40 ದಿನ ಲೆಕ್ಕ ಆಯ್ತು. 33 ದೀಪರು ಶುರು ಉಂಟು 38 ಓ ಆತನಾಗ ಒಂದು 2 ನೂದು ಬರುದು 2 ಕಿಲೋ 100 ಗ್ರಾಮ್ 2 ನೂದು ಬಂಡ ಅದೇ. ಈ ಫುಡ್ ಉಂಡದೆ ಎಂಜಿನ ಫುಡ್ ಒಂದು ಅವು ಜೋಳದ ಮರ್ದು ನೆಟ್ಟೆ ಮರ್ದಲ ಉಂಡು ಮರ್ದಂದ ಬೇತೆ ಪಾಡ್ರೆ ಉಂಡು ಎಂಕ್ಲು ಅವು ಮತ್ತೆ ದನಿಕಲ್ ನಗಲಿಗೆ ಕೊಡ್ಕೊಂಡು ಇತ್ತೆ ನೀರು ಪೂರ ಮೈಪುನ ನೀರು ಪಾತ್ರೋಡು ಉಂಚ ದೀರ್ನೆ 7 ದಿನ ಊಟ ಮಾತ್ರ ಈ ನೆಟ್ಟು ದಿನ ಮುಖಾಯ್ತು ಡ್ರಿಂಕರ್ ಡ್ರಿಂಕರ್ ಬಂಡ ನೆಟ್ ಆಯ್ತು ಅವು ಪೈಪ್ ಉಡೋರು ನಾವು ಪೈಪ್ ಉಡು ಬರ್ಪನೆ ಪೈಪ್ ಉಡೋರು ನಾವು ಈ ಡ್ರಿಂಕರ್ ಏತು ಸಮಯ ಅದನ್ನ ಒಂದು ಪರ್ಪನೆ ಒಂಜಿ 2 ವಾರ 7 ದಿನ ದುಃಖ ಇತ್ತೆ ಈ ಕಿನ್ನಿಗ್ಲೆ ಏತು ದಿನ ಅಂಡು 4 ದಿನ ಕಿನ್ನಿಗ್ಲ ಅಂದು 4 ದಿನ ಇತ್ತೆ ಈ ಕಿನ್ನಿಗುಲಾಂಡ ಐತೆ ಈತ ಜಾಗೆಡ್ ಪತ್ವಾ ಇಂದಿತ್ತೆ ಮಲ್ಲಾಯಿಲೆಕ್ಕನ ಇರು ಬೇತೆ ಮನ್ ಪಡತ್ತಂದೇನು ಈ ಸೆಡ್ದು ಲೈಫ್ ಆರ್ಡರ್ ಮಲ್ಲಾಯಿಲೆಕ್ಕನ ಈ ಸೆಡ್ದು ಲೈ ಅತ್ತು ನೇನು ಮಲ್ಲಾಯಿಲೆಕ್ಕೊಂಡಿಂದೇನು ಇತ್ತು ಎಲ್ಲ എനിക്ക് ಆಡ ಉಂಟಕೊಂಡು ಕೂಡ ಅರ್ಧ ಆ ಕಂಬದ ಅರ್ಧ ಹೋಗ್ಕೊಂಡು ಎಲ್ಲ ಆ ಕಂಬದ ಅಡೆ ಉಂಟ ಕಂಬದ ಅಡೆ ಉಂಟತ್ತು ಒಂದು ಅರ್ಧವು ಐದು ಮುಕ್ಕ ಅಂಚನೆ ಕಂಬ ಜಾಸ್ತಿ ಆಡಿಟ್ಟ ಮಲ್ಲಾಯಿಲೆಕ್ಕನೆ ಜಾಗ ಜಾಸ್ತಿ ಬೋಡು ಈ ಕೋಣೆ ಫುಲ್ ಮನ್ಪಾರು 7 ದಿನ ಮರ್ದುಂಡು ನಾನು 7 ದಿನ ಮರ್ದು 5 ಬುಕ್ಕ ಪಂಡ ಒಂಜಿ ಡ್ರಾಪ್ ಎಂಚ ಅವು ನೀರಿಗೆ ಪಡ್ದ ನೀರಿಗೆ ಬುಕ್ಕ 14 ದಿನ 14 ದಿನ 14 ದಿನ ಮರ್ದ ಅದು ಮುಕ್ಕೊಂದು ಸೆಟ್ ಕೊಡು ಆ ಸೆಟ್ಗೆ ಇತ್ತೆ ಈ ಒಂದು ಬೇರೆಲ್ ಉಂಡತೆ ಈ ಬೇರೆಲ್ ಎಂಚಿ ನಾವು ಅವು ಒಂದು ಸೂಬಣ್ಣು ಸೂದಾಯಿ ಪಾಡ್ನೆ ಅವು ಬೆಚ್ಚಾಗಿ ಪಂಡ ಕಿನ್ನಿಗ್ಲೆ ಬೆಚ್ಚಗೆ ಬಡದು ಬೆಚ್ಚಾಗಿ ಅವು ಕರೆಂಟದ ಬೆಚ್ಚಾಪನ ಐನ ಆಡಿಟ್ಟು ಬಲ್ಬ್ ಉಂಡ ಅವು ಒಂಜಿ ಅಡೆಗೆ ಬರ್ಪ ಬೆಚ್ಚಗೆ ಈ ಬೆಚ್ಚಕೊಂಡ್ಲೇಕನೆ ಅವು ಮಲ್ಲೆ ಅಪ್ಪ ಆತ 10 ದಿನ ಊಟ ಬರುದು 10 ದಿನ ಬೆಚ್ಚ ಕೊರಡು ಇದನ್ನ ನಾನು ಸಿಗ ಪಂಡ ಇಂದನ ಒಳಗೆ ಎಂಚಿನ ಪಾಡುವಾರ ಈ ಡ್ರಾಮದಲ್ಲ ಆಯ್ತು ಇಂದು ಕನಕ್ಕು ಬುಕ್ಕ ಮರ ತಗೊಳ್ಳಿ ಚೆಪ್ಪು ಚೆಕ್ಕು ನನ್ನ ಪಾಡುವಾರ ನನ್ನ ಬೆಚ್ಚಗು ಈ ಕಿನ್ನಿಲು ಮಲ್ಲೆ ಅಪ್ಪ ಅವು 10 ದಿನ ಮಟ್ಟ ಕೊರ್ಜಿಂದ ತೊಂದರೆ ಬೆಳವಣಿಗೆಗೆ ತೊಂದರೆ ಆಪುಂಡ
ಕೊಡದು ಬೆಚ್ಚಗೆ ಬೆಚ್ಚಾಗಿ ಅವ ಒಂದು ಇತ್ತೆ ಬಲ್ಬು ಹೈನಾಡಿಟ್ಟು ಬಲ್ಬ್ ಉಂಡು ಬಂದಾರ ಬಲ್ಬ್ ಉಂಟು ಅವಾಗ ಪೂರ ಅಡಿಗೆ ಬಲ್ತೊಂದು ಬರ್ಕೋಣ ಇದು ಇದು ಇಂಚೆ ಆಯ್ಕೆ ಸ್ವಿಚ್ ಮಾಡ್ತೀವಿ ಸ್ವಿಚ್ ಪಾಡ್ದಾರ ಹಾಂ ಸ್ವಿಚ್ ಬಾರ್ದಲ್ಲಿ ಹಾಂ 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 ಇತ್ತದಲ್ಲಿ ಬಲ್ಬು ಪಾಡಿರದಾ ಅವು ಇತ್ತೆ ಕೋರ್ಲು ಅವು ಪೂರ ಅಲ್ಪ ಹೈನಾಡಿಟ್ಟು ಪೂರ ಬರ್ತದೆ ಸೇರ್ಬೋ ಬರೀ ಸುರು ಮಂತಾತ ಬರೀ ಸುರು ಮಂತ ಅಂದಂದು ಬೆಚ್ಚಾಗಿ ಬೊಲ್ಪು ಉಂಡತ್ತ ಬೊಲ್ಪು ಉಂಡತ್ತ ಬೊಲ್ಪು ಉಂಡ ಸೂರ್ಯು ಇಂಚೆ ಸೆಕೆತ ಅಂದಂದು ಇತ್ತೆ ಸೆಕೆಲ್ಲ ಜಾಸ್ತಿ ಅಂತೆ ಸೆಕೆ ಜಾಸ್ತಿ ಅದಕ್ಕೆ ನನಗೆ ಎಲ್ಲ 10 ಗಂಟೆ ಅಂತ ಕೊಟ್ಟೊಂದೆಪ್ಪು ಹಾಂ ಹಾಂ ಎಲ್ಲ ರಾತ್ರಿ ಹಿಡಿದು ನಾನು ಎಲ್ಲ ಹಾಗೆ ಉಂಟ ಕೊಂಡೆಪ್ಪು ಇತ್ತೆ ಫುಡ್ಡು ಅಕ್ಲು ಕಿನ್ನಿ ಕೊರ್ನಾಗನೆ ಫುಡ್ಡುಲ ಕೊರ್ಪೇರಾ ಓ ಮಾತಾಡ್ತಾನೆ ಅಕ್ಲಾನೆ ಈರಿಗೆ ಮಲ್ಲೆ ಮನ್ಪನ ಜವಾಬ್ದಾರಿ ಈರಿಗೆ ಹಾಂ ಹಾಂ ಅವರೆಲ್ಲ ಕವಡ ಹೋಗ್ಲೇನು ತಿನ್ನಲೇನು ಊರ ಪಾರು ಬರ್ತದೆ ಕೊಂಡ ಟಾಪನ ತೂನಾಗ ಕಿನ್ನಲೇನು ಅಂದಂದು ಜಾಸ್ತಿ ಮೇಲ್ ಬರುವಾತ ಅಂದಂದು ಅಂದಂದು ದಿನಸೆ ಪಂಡೆ ನನ್ನ ಯಾವ ಇಪ್ಪಡಿ ಹಾಗೆ ಹಾಂ ಹೊರ ಪಂಡ ಹಾಂ ನಿದೇರ್ನಲ್ಲಿ ఒక కుళ్ళవలే పోతావు లక్కండనే ఎడ్డే అందండి ಇತ್ತೆ ಮೆತ್ತನೆ ಉಳ್ಳದ ಕೊಂಡಟ ಅವಳು ತಿನ್ನಿದೆ ಅಂತ బాజలా ఉందా అందతే కోకాయి బాజలా ఉంది పొడు ಅಂದೈತೆ ಕಂಡಬಿಟ್ಟೆ ಸೆಕೆತಾ ಅಂದಂದು అయితే దినుట్టు ఈరు ఏత్ నీరు సప్లై మన్పారు దినుట్టు ಇತ್ತೆ 10 ಲೀಟರ್ ಹೋಗುಂಡು ದಿನುಟ್ಟು ಮಲ್ಲ ಆಯಿ ಲೆಕ್ಕನೆ ಒಂಜಿ 100 ಲೀಟರ್ ಯಾರು ಜೊತೆ ದಿನುಟ್ಟು 100 ಲೀಟರ್ ಯಾರು ಇದು ನೀರ್ದು ಎಷ್ಟಕ್ಕೆ ಬರೋದಾದ ಅಂತಾರೆ ಟ್ಯಾಂಕಿ ಬೋರ್ದ ನೀರ ಇರಿ ಬೋರ್ದ ಹಾಂ ಹನ್ನೊಂದು ಅಕ್ಲು ಇತ್ತೆ ಏತ್ ಕಮಿಷನ್ ಅಂತ ಪಂಡಾರತ ಇದು ಎಂಗ್ಳಿಗೆ ಒಂಜಿ 1000 ರೂಪಾಯಿ ಕೊಡ್ತೀರಿ ಒಂಜಿ ಕೋರಿಗೆ ಕೆಜಿಗೆ 1000 ರೂಪಾಯಿ ಈತ ನಿಕ್ಲು ಮಲ್ಲೆ ಮಂತದ್ದು ಕೊರ್ನಾಗ ಕೆಜಿ ಲೆಕ್ಕ ಕೊರ್ಪುಣೆ ಕೆಜಿ ಲೆಕ್ಕ ಕೊರ್ನಾಗ ಒಂಜಿ ಕೆಜಿ ಕೋರಿಗೆ 1000 ರೂಪಾಯಿ 1000 ರೂಪಾಯಿ ಕೊರ್ಪುಣೆ ಮಸ್ತ್ ಕಮ್ಮಿ ತೋಜ್ಜ
ಅದಾವ ಎಂಕ್ಲಿಗೆ ಒಂದು ಮಾರ್ಗದ ಸಮಸ್ಯೆ ಮತ್ತು ಅದನಾಗ ಪಾಡ್ವಿ ಬರ್ಪಜೇರಿ ಹಾಂ ಮಾರ್ಗಗೂ ಬಡದಕ್ಲಂತೆ ಮಾರ್ಗದ ಪಂಡ ಒಂದು ಕೊಂಡಪ್ಪನ ವೆಚ್ಚ ಹಾಂ ಮಾರ್ಗದ ಒಂದು ಸಮಸ್ಯೆ ಮತ್ತು ಬಾಕಿದಾಗ ಮಲ್ಲ ಮಲ್ಲ ಬಂತಿದ್ದಕ್ಕೆ ಬರ್ಪಜೇರಿ ಬರ್ಪಜೇರಿ ಓ ಓ ಇತ್ತೆ ಕೋರಿ ಸಾಂಕೊಂದುಲ್ಲಾರತ ಇತ್ತೆ ಇಂಚ ಈ ಕೋರಿ ಸಾಂಕನಡು ಇರೆಗ್ ಬೀಡಿ ಕಟ್ಟುನ ಇಡಿಟ್ಟದಲ್ಲ ಬೇಲೆ ಅಂಚದಲ್ಲ ಮನ್ಪರ ಬೇಲೆ ಟೆನ್ಷನ್ ಈ ಪೆತ್ತರಡ್ಡುಂಡು ಆಯ್ತು ಅಂತು ತಪ್ಪು ಅಂತಿ ಮನತು ಇದೇ ಬಿಡಿಟ್ಟು ಪೆತ್ತ ಪೆತ್ತ ಸಂಖ್ಯೆ ಪಂಡ ನಿಕ್ಲೆಗ್ ತೋಟ ಉಂಡ ತೋಟ ಒಂಜಿ ಪನೀತು ಅಯ್ಯದ ಇಂದತಿ ಪಂತಿ ಪೂರ ಪಿದೈದು ಅಂದ ಎನ್ನ ಕಂಗದ ಮೊದಲು ಪಾಡೋಡಲ್ಲ ಗೊಬ್ಬರ ಓಡದ ಕೊಂತ ಪಂತಿ ನಡ್ಕ ಕಂಡು ಅಂದಂದು ಪೆತ್ತ ತೂಕದ ಹತ್ತು ಗುಡ್ಡೆ ಬಿಡ್ತಾರ ಈಚಪ್ಪ ಗುಡ್ಡೆ ಉಳಿರದ್ದಿ ಕಟ್ಟದೆ ಅದು ತೂಕ ತೂಕ ಕಟ್ಟದ ಕೋರ್ಲ ಸಾಂಕೋರ ಅಂದತೆ ಒಂಜಿ ನಮ್ಮ ಭೂತಾಲಿ ಕಟ್ಟ ಜಾತ್ರೆಗೆ ಅಪ್ಪ ಭೂತಾಲಿ ಕಟ್ಟ ಒಂಜಿ ಅವು ಸರಿ ಲಕ್ತು ಎಲ್ಲೇ ಕೋರಿ ಅಂದು ತೆಲವ ಮಲ್ಲ ತೋಜುಂಡು ಮಲ್ಲ ಜಾತಿ ಅನ್ನೋದೇ ಮಲ್ಲ ಜಾತಿ ಪೆಟ್ಟುಂಡಿ ಓ ಜಾತ್ರೆ ಕಟ್ಟಡ ಉಂಡತಿ ಅಂದಂದು ನಮ್ಮ ಊರ್ದ ಜಾತ್ರೆಗೆ ಕೋರ್ದ ಕಟ್ಟ ದುಂಬುಡು ದಿಂಚ ಬರ್ತಾನೆ ಕ್ರಮ ಆಯ್ತು ಅವು ಇತ್ತು ಈ ಮೂರು ರಡ್ಡು ಸಿಡ್ಡು ಉಂಡತೆ ನೆಕ್ ಅವಳು ಮಲ್ಲೆ ಅದನ್ನ ನೆಕ್ ಕೊಣತು ಈ 10-20 ದಿನ ತೋಲಾಯಿ ನೆಕ್ ರಡ್ಡಿಗೆ ಬಣ್ಣ ನೆಕ್ ರಡ್ಡಿಗೆ ಓ ಇತ್ತು ಅವು ಅವಳು ಗೋಣಿ ಉಂಡತೆ ಅವು ಮರ ತಗೊಡಿ ಅಡಿಕೆ ಬಾಡಿ ಹೊಡಿಯಾರೆ ಗೊಬ್ಬರ ಕೋರಿ ಗೊಬ್ಬರ ಕೋರಿ ಗೊಬ್ಬರ ಇತ್ತೆ ಕೋರಿ ಗೊಬ್ಬರ ಮಂತನ ಇತ್ತೆ ನಿಕ್ಲೆ ಅವು ಅಕ್ಲಿಗೆ ಕೊರ್ಪಾರ ಅದು ಅವು ಎಂಚ ಅಂದ ಅವು ಎಂಕ್ಲಿಗೆ ಎಂಕ್ಲು ಮಾರುನೆ ಎಂಕ್ಲು ಪೊಡಿ ಎಂಕ್ಲಿಗೆ ಉಂಟುನೆ ಕಾಸು ಕೊರ್ದು ಮರತ ಪೊಡಿ ನಿಕ್ಲೆ ಕಾಸು ಕೊರ್ದು ಕಾಸು ಎಂಕ್ಲೇನೆ ಕೊರ್ದು ಕೊಂಡ್ರುನೆ ಕೊನತ್ತದು ಕೈನ ಗೊಬ್ಬರ ಎಂಕ್ಲೇನೆ ಮಾರುನೆ ಸೆಲೋನ್ ಅವೆಂಚ ಗೋಣಿಗೆ ಇಂಚ ಗೋಣಿಗೆ ಕೆಲವು ತಿಕ್ಕಡು ಅಂತ 120 ತೊಂದು ಎಂಕ್ಲು 100 ರೂಪಾಯಿ 110 ಕೊರ್ಪಾರ ನಿಕ್ಲ ಕಂಗ ದಾರಿಗೆ ಪಾಡುಜಾರ ಪಾಡುವ ಒಂದಂತೆ ಅವನ್ನ ವ್ಯಾಪಾರ ಮಾಡ್ರಿ ಪಾಂಡಲ್ಲ ಅಂದಂದು ವರ್ಷಡು ರಡ್ಡು ಸರ್ತಿ ಅಂದಂದು ಮರಿಯಲ್ಲ ಬನ್ನ ಗತಿ ಕೋರಿದ ಗೊಬ್ಬರಡು ಈ ಪೆತ್ತಾಗ ಪಂತಿ ನಡಪಿರತ್ತ ಅವು ಪೂರ ಬಾರಿ ಲಾಯಕ್ ಬರ್ಪುಂಡು ಎಡ್ಡೆ ಪುಷ್ಟಿ ಬರ್ಪುಂಡು ಪಂತಿ ಅಂದು ಮುಲ್ಪ ಕೋರ್ದ ಸೆಡ್ಡೆ ದುಂಬು ಇತ್ತೇನೆ ಮೂಲ ಒಂಜಿ ಕೋರ್ದ ಸೆಡ್ ಇತ್ತು 1,000 ಇತ್ತು ಒಂಜಿ ಬೂಟುಂಡು ನಂದು ಆಯ್ಚಿ ಅಂತೆ ಮುಲ್ಪ ಕೈಕಂಜಿಲ್ಲ ಬೋಡು ಒಂದು ತಂಜಿ ಆಜಿನದು ಕೋರ್ದ ಸೆಡ್ ಆಯ್ತು ಮುಳು ಪೆತ್ತ ಡುಂಬುಜಿನ ಸಾಂಕೊಂಡು ಅಂದಂದು ಬರಿಪಾರ ಒಂಜೇನು ಬರಿಪುಂಡು ಡಿಪೋ ಹಾಡೋರ ಪೇರು ಅಂದು ಓ ಇತ್ತೆ ಬಾಯ್ಲರ್ ಕೋರ್ದೊಟ್ಟಿಗೆ ಊರ್ದ ಕೋರಿಲ್ಲ ಸಾಂಕೋರ ಅಂಚಂಡ ಊರ್ದ ಕೋರಿ ಐಕ್ ಬಾರೊತ್ತಿದ್ದಿ ಅವು ಬೇತೇನೆ ಅವಡತ ಅವು ಬೇತೇನೆ ಊರ್ದ ಕೋರಿ ಉಂಡು ಅಂತೆ ತೆಲುಪುಡು ಊರ್ದ ಕೋರಿ ನಿಂಚ ಒಟ್ಟಾರೆ ಬಿಡ್ದು ಉಡುಪಾರ ಒಟ್ಟಾರೆ ಬಿಡ್ದು ಲೀಲಕ್ಕ ಈ ರೀತಿ ಈತ ಮಲ್ಲ ಸೆಡ್ ಕಟ್ಟದಾರತ ಇತ್ತೆ ಈ ಸೆಡ್ ಕಟ್ಟಿಯರೆ ಇರೆಗ್ ಲೋನು ಮಾತ ದೆತ್ತದಾರ ಆತ ಲೋನೆ ಮಂತನೆ ಲೋನು ಮಂತದ ಈ ಇಂಚಿನ ಸೆಡ್ಗಳೇನು ಕಟ್ಟನೆ ಫಸ್ಟ್ ಒಂಜಿ ಬೋರ್ ದೆತ್ತ ಬೋರ್ ದೆತ್ತದ ಪರಪನಕ್ಕೆ ಲೋನ್ ದಿತ್ತು ಒಂಜಿ ಸುಮಾರು ಒಂಜಿ 5 ಲಕ್ಷ ಲೋನ್ ದಿತ್ತ ಓಹೋ ಲೋನ್ ಲೋನ್ ದೆಪ್ಪಂದ ಇತ್ತೆ ಒವ್ವನ ವ್ಯವಹಾರ ಬಾರಿ ಬಂಗೊಂಡ ಮುಖ ಧರ್ಮಸ್ಥಳ ಗ್ರಾಮೀಣ ಅಭಿವೃದ್ಧಿ ಯೋಜನೆ ಆಯ್ತು ಫಸ್ಟ್ ನಿಕ್ಲ ಆಯ್ತು ಐದು ದೆತ್ತದು ಎಂಕ್ಲು ಸುರುಮಂತನೆ ಫಸ್ಟ್ ಒಂಜಿ 200 ಕೋರಿ ಸಾಂತಾನೆ ಫಸ್ಟ್ 200 ಕೋರಿ 200 ಐದು ಕೊಂಜಿ 300 ದೆತ್ತ ಒಂಜಿ ಪವರ್ ಮಂತ ಐದು ಕೊಂಜಿ 500 ದೆತ್ತ
ಐದಕ್ಕೆ ಮಲ್ಲ ಲೋನ್ ಬಂತದ್ದು ಒಂದು ಹೆಚ್ಚೆಚ್ಚ ಕೋರಿ ಪಾಡ್ಯಾರ 1,000 ಅಂಚ ಹೆಚ್ಚೆಚ್ಚ ಅಂದು ಹೆಚ್ಚೆಚ್ಚ ಮಂತ ಬಂತ ಬೊಕ್ಕ ಇನ್ನೊಂಜಿ ಜಾಗ ಎಲ್ಲ ಅಂಚೆನೆ ಎಂಕ್ಲು ಒಂದು ಬೇತೆ ತೆತ್ತೊಂಡೆ ಎನ್ಮಸೆನ್ಸಿ ಜಾಗ ಈ ಸೆಡ್ ಇತ್ತು ಸೆಡ್ ಕಟ್ಟಿರಂದೆ ಎನ್ಮಸೆನ್ಸಿ ಜಾಗ ಇತ್ತು ಐಕ್ ಐಟ್ ಲೋನ್ ಮಂತದ್ದು ಮಲ್ಲ ಸೆಡ್ ಕಟ್ಟೆ ನೆಟ್ಟದ 1,000 ಚಿಲ್ಲರೆ ಬಾಟ್ರ ಈ ಸೆಡ್ 1,000 ಚಿಲ್ಲರೆ ಸರಿ ಅದು ಬಾರಿ ಎಡ್ಡೆ ಅಂಜಿ ಕೆಲಸ ಪಂಡ ಸ್ವಉದ್ಯೋಗ ಸ್ವಉದ್ಯೋಗ ಅಂದು ಈಗ ಈ ಬೇಲೆ ಮನ್ಪುನೆಲ್ಲ ಒಂಜಿ ಖುಷಿ ತೋಜುಂಡದ ಈ ಬೇಲೆಗೆ ಮಂತನ ಖುಷಿ ಹೋಜುಂಡು ನಿಕ್ಲು ಕಜಿಪು ಮನ್ಪಾರ ತೆಂಚ ಅಂದು ಕಾಜಿಪ್ಪು ನಮ್ಮ ಸಾಂಕಿನ ಸರಿಯಾದ ಜೊತೆ ಅವು ಮನ್ಪಾರ ಮನ್ಪು ನಮ್ಮ ಪಿದಾಯ್ದುಂಡ್ರನಲ್ಲ ನಮ್ಮ ಆತಿ ಅಂದಂದು ಎಂಚಿನಂದಲ್ಲ ಇಂದು ಎಂಚಿನ ಏದು ಪೊರ್ಲು ತೋಜಿನಲ್ಲ ಕಜಿಪುಗು ಮನ್ಪುನ ಕಜಿಪುಗೆ ಎಂದು ಎಂಗೆ ಭಾರಿ ಖುಷಿ ಅಂಡು ನಿಕ್ಲು ಅಕ್ಕ ತಂಗಿ ಮೋಯ್ನಕ್ಕಲ ಇರ್ಲ ಆರೆ ನಂಜಿ ರೊಟ್ಟಿದ ಕಂಪೆನಿ ಭಾರಿ ಪೊರ್ಲಾತಂಡು ಭಾರಿ ಎಡ್ಡೆ ಕೆಲಸಲ ಅಂಚನೆ ಈರ್ನಾಗ ಈ ಕೊಂಜಿ ಕೋರಿ ಸಾಂಕಣದೊಂಜಿ ಉದ್ಯೋಗ ನಿಕ್ಲನ ಈ ಒಂಜಿ ಉದ್ಯೋಗ ನನಾತು ಜನಕ್ಕೂ ಅಕ್ಲೆಗೆ ಒಂಜಿ ಸ್ಫೂರ್ತಿ ಆವಡು ನನಾತು ಜನಕ್ಕೂ ಸ್ಫೂರ್ತಿ ಆವಡಂದು ನಮ್ಮ ಕೇನೊಂದು ಇಂಚನೆ ನಮ್ಮ ವಿಡಿಯೋ ತೂಯಿನಾಕ್ಲೆಲ್ಲ ಒಂಜಿ ಕೆಲಸ ಮನ್ಪೇರೆ ಉಮೇದು ಬರಡು ಅಂಚಿನಂಜಿ ತೋಜುಂಡು ಅಂದಂದು ಕಷ್ಟ ಉಂಡು ಪ್ರತಿ ಒಂಜಿ ಬೇಲೆಡ್ಲ ಕಷ್ಟ ಉಂಡು ಆಂಡ ಇತ್ತೆ ಒವೇ ಒಂಜಿ ಬೇಲೆಡ್ ಕಷ್ಟ ಉಂಡು ಕಷ್ಟದಿಂದ ನಂಗೆ ಓವ್ಲ ಆಪು ಜೊತೆ ಅಂದಂದು ದುಂಬ ಅಂತಂದು ಪೋಡಂದು ಅಂಚಾಂಡ ಮಾತ್ರ ನಂಗೆ ಐಟಿ ಯಶಸ್ಸು ತುಯರ ಆಪುಂಡು ಅಂದಂದು ಅಂದರೆ ಮಾರ್ಕೆಟಿಂಗ್ ಎಂಚ ಬುಕ್ಕ ಅವು ಎಂಚ ಅಂದು ಎಂಚ ಅಂದು ಆಲೋಚನೆ ಮಂತಂದು ಕೊಲ್ಲುಂಡ ನಮ್ಮ ಬೇಲೆಗಳು ಪೂರ ಪಿರವರಿವು ಅಂದು ಆರು ಬೇಲೆ ಮನ್ಪೀರ ಅಪ್ಪೆ ಕೋರಿದ ಬೇಲೆ ಮನ್ಪೀರ ಕೋರಿದ ಬೇಲೆ ಪಾತ್ರ ತೆಕ್ಕುನ ಬುಕ್ಕ ಒಂದು ಕ್ಲೀನ್ ಅನ್ಪುಣ ಸೆಡ್ ಕ್ಲೀನ್ ಅನ್ಪೇರೆ ನನಗೆ ಗೊಬ್ಬರ ತೆತ್ತು ಆಯ್ಕ ಗೊಬ್ಬರ ದೆತ್ತಿನ ಬುಕ್ಕ ಐನ ಅಡಿತದ ಕ್ಲೀನ್ ಅನ್ಪೇರೆ ಪೂರೆಲ್ಲ ಬರ್ತೇವೆ ಓ ಅವಿಡ್ಡೆ ಮಗಳನೊಟ್ಟಿಗೆ ಪಾತ್ರ ತೆಕ್ಕ ಮಾತ್ರ ಸುಮಾರು ಉಂಟು ಅಂದಂದ ಅಪ್ಪಗಪ್ಪ ಕ್ಲೀನ್ ಮನ್ಪೊಡಪ್ಪಂಡ ತೇವು ಅಂದಂದು ಹಾಂ ಅಪ್ಪೆ ಎಂಚ ಉಂಡು ಕೋರಿ ಸಾಂಕಣ ಎಡ್ಡಾಪುಂಡ ಕೋರಿ ಸಾಂಕಣ ಎಂಚಾಪುಂಡ ಅಪ್ಪೆ ಭಾರಿ ಖುಷಿಯಾನ ಹೆಂಗೆ ನಿಕ್ಲ ಒಂಜಿ ಉದ್ಯೋಗ ಇಂಚನೆ ನನಾತ್ ದುಂಬರಿಯಡೆ ಬೊಕ್ಕ ನನ್ನ ನಿಕ್ಲೆಗೆ ಒಂಜಿ ಈ ಒಂಜಿ ಕೆಲಸ ಮನ್ಪೆರೆ ಆಯ್ನಾತ್ ಉಮೇದು ತಿಕ್ಕಾಡಂದು ಕೇನೊಂದು ನಮ್ಮ ಈ ವಿಡಿಯೋ ತೂಯಿನಕ್ಲೆ ಇಷ್ಟ ಅಂಡ ಅಕ್ಲೆ ಲೈಕ್ ಮನ್ಪ್ಲೆ ಅಂಚನೆ ಶೇರ್ ಮನ್ಪ್ಲೆ ಹೊಸತ್ತದು ತೂಪುನ ಏರಾಣ ಉಳ್ಳರಿಂದ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಲೈಕ್ ಮನ್ಪ್ಲೆ ಅಂಚ ಪಂಡೊಂದು ನಮ್ಮ ಈ ಒಂಜಿ ವಿಡಿಯೋನು ಅಕೇರಿ ಮನ್ಪಗತ ನಿಕ್ಲೆ ಮಾತೆರೆಗ್ಲ ಈ ವಿಡಿಯೋ ತೂಯಿನ ನಿಕ್ಲೆ ಮಾತೆರೆಗ್ಲ ಸೊಲ್ಮೇಲು